Hey guys, welcome back to my mini vlog. ಇನಿ ಬಯ್ಯಾನಾಗ vlog start ಮಂದೆ. ಇತ್ತೆ ಬರ್ಸತ, ಅಂಚ videos ಮನ್ಪೆರೆಲ ಆಪುಜಿ. ಮಸ್ತ್ ಟೈಮ್ ಆಯಿ ಬೊಕ್ಕ ಪೋರ್ಕ್ ಕರಿ ಮಂತ್ ತಿನ್ಕಂದ್ ಮನಸಾದಿತ್ತಂಡ. ಐಕ್ ಮೂಲ ಅಪ್ಪ ಕಟ್ ಮಂತ್ ಕೊರೊಂದುಲ್ಲೆರ್. ನೆನ್ ಬೇರೆ ದಿನಗ ಮಾಂಸ ಬೊಕ್ಕ ಈರುಳ್ಳಿ, ಶುಂಠಿ, ಬೆಳ್ಳುಳ್ಳಿ ಮಾತ ಒಟ್ಟಿಗೆ ಬೇಯರೆ ದೀಪುನಿ, ಉಪ್ಪು ಪೂರ ಪಾಡ್ದ್. ಇತ್ತೆ ಕೆಲವೇರು ಪನ್ಪೆರ್ ಪಂಜಿ ತಿನೆರೆ ಬಲ್ಲಿ, ತಿನೊಲಿ. ಅಂಚ ಒರಿ ಒರಿಯನ ಒಂಜೊಂಜಿ ಅಭಿಪ್ರಾಯ ಇಪ್ಪುಂಡು. ಆಂಡ ಎಂಕಲ್ ತಿನ್ಪ. ಈ ಕಜಿಪ್ ಮನ್ಪುನಾಗ ಮಸಾಲ ಇಂಗ್ರೀಡಿಯೆಂಟ್ಸ್ ಮಸ್ತ್ ಜಾಸ್ತಿ ದೆತೊನೊಡಾಪುಂಡು. ಕಜಿಪು ಪೂರ ರೆಡಿ ಮಲ್ತುದು ಬಯ್ಯಾನಗೆ ಆಲ್ನ ಮೆಗ್ದಿಲ ತಾರ್ಗ್ ನೀರ್ ತೂಯರೆ ಪೋವೊಂದುಲ್ಲ. ಆನಿ ಜೋರ್ಡ್ ಫುಲ್ ಬರ್ಸ, ಅಂಚ ತಾರ್ಡ್ ಫುಲ್ ನೀರ್ ಪೋವೊಂದಿತ್ತುಂಡು. ಎಂಕ್ಲು ಈ ನೀರ್ ಪೋಪುನ ಪ್ಲೇಸ್ಗ್ ತಾರಂದ್ ಪನ್ಪ. ಕೆಲವೇರ್ ಸುದೆ ಬೊಕ್ಕ ದಾದ ಪನ್ಪೆರ್ ಎಂಕ್ ಗೊತ್ತಿಜ್ಜಿ. ನಿಕುಲು ದಾದ ಪನ್ಪರ್ ಕಮೆಂಟ್ ಮನ್ಪುಲೆ. ಮೂಲು ಬರ್ಸೆಜ್ಜನ ಟೈಮ್ ಬತ್ತನ ನೀರ್ಡ್ ಗೊಬ್ಬೆರೆ ಮಾತ ಆಪುಂಡು. ಇತ್ತೆ ಬರ್ಸದ ಟೈಮ್ ಇಂಚಿನ ಪ್ಲೇಸ್ ಪೂರ ಜಪ್ಪೆರೆ ಪೂರ ಪೋಯೆರೆ ಬಲ್ಲಿ. ಅಂಚ ಎಂಕುಲು ದೂರರ್ದೆ ತೂದು ಫೋಟೋಸ್ ಪೂರ ದೆತ್ತ್ ಸೀದಾ ಬತ್ತ. ನಿಕ್ಲಾತೆ ಬರ್ಸದ ಟೈಮ್ ಪೂರ ನೀರ್ದ ಪ್ಲೇಸ್ ಪೂರ ಜಪ್ಪೆರೆ ಪೋರ್ಚಿ. ಆಯ್ನಾತ್ ಸೇಫ್ ಆದುಪ್ಪುಲೆ. ಬೊಕ್ಕ ಕೆಲವೇರ್ ಪೂರ ಡೆಂಜಿ ಪತ್ತೆರೆ, ಮೀನ್ ಪತ್ತೆರೆ ಪೂರ ಪೋಪೆರ್. ಅಂಚ ಮಾತ ಪೋರ್ಚಿ. ಎಂಕುಲು ಜಸ್ಟ್ ದೂರಡ್ ಉಂತೊಂದು ನೀರ್ ಮಾತ ತೂದು ಬತ್ತೀನಿ. ಬೊಕ್ಕ ಮುಲ್ಪ ಫೋಟೋಸ್ ಪೂರ ದೆಪ್ಪುಂಡ ಪ್ಲೇಸ್ ಎಡ್ಡೆ ಉಂಡು. ಅಂಚ ಎಂಕುಲು ಬಯ್ಯನ ಚೂರು ಟೈಮ್ ಪಾಸ್ ಆಪುಂಡು ಪಂದ್ ಪೋಯಿನಿ. ಎಂಕುಲು ಪೋನ ಬರ್ಸ ಇಜ್ಜಂಡ್. ಆಂಡ ಪಿರ ಬನ್ನಗ ಜೋರ್ ಗಾಳಿ ಬರ್ಸ ಬರೊಂದಿತ್ತುಂಡು. ಆ ಕಾಡುದ ನಡುಟು ಬನ್ನಗ ಗಾಳಿಗ್ ಓಲು ಮರ ಬೂರ್ಂಡು ಪಂದ್ ಪೋಡಿಗೆ ಆವೊಂದಿತ್ತುಂಡು. ಈ ಗಾಳಿಯ ಬರ್ಸ ಪೂರ ಬತ್ತುಂಡ ಕರೆಂಟ್ ಉಪ್ಪುಜಿ, ಅವು ಒಂಜಿ ಮಲ್ಲ ಬಂಗ. ಅಂಚ ಪೋರ್ಕ್ ಕರಿ ಮಂತಿತ್ತೆ. ಐಕ್ ಪುಂಡಿ ಎಡ್ಡೆ ಆಪುಂಡು ಪಂದ್ ಪುಂಡಿ ಮನ್ಪೆರೆ ಅರಿ ಪಾಡ್ದಿತ್ತೆ. ಐನ್ ಬೊಕ್ಕ ಕಾಂಡೆ ಲಕ್ಕುದು ಕಡೆಪಿ ಕಲ್ಲುಡು ಕಡೆಯಿನಿ. ಕಡೆಪಿ ಕಲ್ಲುಡು ಕಡೆಯಂದೆ ಮಸ್ತ್ ಟೈಮ್ ಆದಿತ್ತುಂಡು. ಬರ್ಸದ ಟೈಮ್ ಪೂರ ನಮ ಕರೆಂಟ್ ಇಜ್ಜಿಂಡ ಕಡೆಪಿ ಕಲ್ಲುಡು ಕಡೆಯೊಡಾಪುಂಡು. ಅಂಚ ಕಾಂಡೆ ಪುಂಡಿ ಪೂರ ರೆಡಿ ಮಲ್ತುದು ಬೊರಿದು ಡಿಪ್ಪಗ್ ಪೇರ್ ಮಾತ ಕೊರ್ದು ಬತ್ತುದು ಇನಿತ ಬೇಲೆನ್ ಮಾತ ಕಂಪ್ಲೀಟ್ ಮಲ್ತೆ. ಎನ್ನ ಮಾತ ಬೇಲೆ ಅದು ಚಾಪಾರ್ದಾನ 10 ಗಂಟೆ ಆದಿತ್ತುಂಡು. ಅಮ್ಮ ಕುಂಟಾಜಿಡೊಂದಿತ್ತೆರ್. ಬರ್ಸ 5 ನಿಮಿಷಲ ಬುಡೊಂದಿಜ್ಜಂಡು. ಬೊಕ್ಕ ಓಡೆ ಕುಂಟುಂಗುನು ಮೂಲು ಪೆರಂಗ್ಲಕಾಯಿ ಉಂಡ ಪಂದ್ ನಾಡೊಂದಿತ್ತೆ. ಇತ್ತೆ ಬರ್ಸಗ್ ನೀರು ಒಯ್ತುದು ಪುಳಿ ಇಪ್ಪುಂಡು. ಬೊಕೊಂಡತೆ ಮುಲ್ಪ ಒಂಜಿ ರಾಮಫಲತ ದೈ ಇತ್ತುಂಡು. ಐಟ್ ಪೋಯಿ ಸರ್ತಿ ರಡ್ಡ್ ಮೂಜಿ ರಾಮಫಲ ಆದಿತ್ತುಂಡು. ಈ ಸರ್ತಿ ತೂನಗ ದೈ ಸೈತ್ ಇತ್ತುಂಡು, ಬೇಜಾರಾಂಡ್. ಬೊಕ ಒಂಜಿ ಪೆರಂಗ್ಲಕಾಯಿ ತಿಕ್ಕುಂಡು. ಐನ್ ಕನತ್ ಮೂರಿಯೆ. ನೆತ್ತೊಂಜಿ ಸ್ಟೋರಿ ಉಂಡು. ದುಂಬುದಕ್ಲ್ ಮಾತ ಪನೊಂದಿತ್ತೆರ್. ದಾದ ಪಂಡ ನೆತ್ತ ಚೋಳಿನ ಬೊಕ್ಕ ಕಣ್ಣನ್ ಮಾತ ಶೋಕು ತರ್ತ್ ದೆತ್ತ್ ತಿನೊಡು ಪಂದ್. ದಾಯೆ ಪಂಡ ಐಟ್ ಒಂಜಿ ನಂಜಿದ ಕಣ್ಣು ಉಪ್ಪುಂಡ್ಗೆ, ಐನ್ ನಮ ತಿನೆರೆ ಬಲ್ಲಿ ಪನೊಂದಿತ್ತೆರ್. ಹಾ, ಪೈನಾಪಲ್ ಎಡ್ಡೆ ಇತ್ತುಂಡು. ಇನಿತ ಈ ಮಿನಿ ವ್ಲಾಗ್ ನೀಡೆ ಎಂಡ್ ಮಂತೊಂದುಲ್ಲ. ಇಷ್ಟ ಆಂಡ ಫಾಲೋ ಮನ್ಪೆರೆ ಮರಪೊರ್ಚಿ. ಅಂಚೆನೆ ನನೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕುವ. Take care, bye.